ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಅಂಚ ಅಂಚೆ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಯಾನ್ ಇನಿ ಉಂಡತೆ ಮರಿಯಲಗು. ಈ ಟೈಮ್ಡ್ ಆಟಿಡ್ ಕನ್ಯಾಮುಟ ಮಲ್ಪುವೆರ್ ಮಸ್ತ್ ಜನ. ಕಾರ್ತೆರಿಗ್ಲ ಮಲ್ಪುವೆರ್ ಅಂಚತ್. ಅಂಚಿನ ಮಲ್ಪುನ ಉಪ್ಪುಡು ಪಾಡ್ದಿತ್ತಿನ ಇನ್ನೊಂಜಿ ಪೆಜಕಾಯ್ದ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಪಂದ್, ಬಾಯಿಗ್ ಕೊಡಕ್ಕನೆ ಪುಲ್ಪನೆ ಆಯಿಲಕ್ಕ ಒಂಜಿ ಇನಿ ರೆಸಿಪಿ ಶೇರ್ ಮಲ್ಪೆ. ನಿಕ್ಲೆಗ್ ಗೊತ್ತಾದಿಪ್ಪು ಟೈಟಲ್ ತೂದೆ ಯಾನ್ ಏನ ಮಲ್ದೆ ಪಂದ್. ಅಂಚನೆ ಸುಮಾರು ಸಮಯ ಉಂಡು, ಯಾನ್ ತಿಂಗೊಳು ಮುಟ್ಟ ಅಂದ್ ಬತ್ತುಂಡು ವಿಡಿಯೋ ಪಾಡಂದೆ. ಏರ್ ಪೂರ ಏನನ್ನು ಮಿಸ್ ಮಲ್ದೆರ್ ಪಂದ್ ಕಮೆಂಟ್ ಪನ್ಲೆ. ಅಂಚ ಪಂದ್ ಇಂತ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ನೆಕ್ಕ್ ನಮ ಪನ್ಪಿನಿ ಪೆಜಕೈ ಪಂದ್. ಕನ್ನಡೊಡು ಹೆಬ್ಬಲಸು ಪನ್ಪೆರ್. ಅಂಚ ಕೆಲವರಿಗೆ ಸಿಟಿಡ್ ಇತ್ತಿನಕ್ಲೆಗ್ ಗೊತ್ತಿಪ್ಪಂದ್, ಹಳ್ಳಿಡ್ ಇತ್ತಿನಕ್ಲೆಗ್ ಪ್ರತಿಯೊರಿಲ ಗೊತ್ತಿಪ್ಪುಂದು. ನೆತ್ತತುಲೆ ಒಂದು ಗೂಂಜಿ ಗೆತ್ತುದು ಬೊಕ ಅದೇನು ಮೂರ್ದು ಪಾಡೊಡು. ಬಾರಿ ಒಂಜಿ ರುಚಿ ಆಯಿನಂಚಿನ ಕೈಪು ರೆಡಿ ಆಪುಂಡು ಉಪ್ಪುಡು ಪಾಡ್ನ. ಹೆಚ್ಚಿನಕ್ಲೆಗ್ ಉಪ್ಪುಡು ಪಾಡ್ದು ದೀಪುಂಡು ಮರಿಯಲಗು ಮಸ್ತ್ ಇಷ್ಟ ಇಪ್ಪುಂಡು. ಎಂಕಂತು ಮಸ್ತ್ ಇಷ್ಟ. ಅವೆನ್ ತೂಲೆ ಮೂರ್ದು ಗೆತೊಂಡೆ. ರಡ್ಡೆ ಪೀಸ್ ಇತ್ತಿನಿ. ಅವ್ಲ ಯಾನ್ ಪಾಡ್ದಿಜೆ ಈ ಸರಿ, ಅಮ್ಮಡ ಕೇಂದ್ ಪತೊಂದು ಬೈದಿನಿ ಯಾನ್. ಎಂಕ್ ಪಂಡ ಮಸ್ತ್ ಪಂಡ ಎಂಕ್ ಮಸ್ತ್ ಇಷ್ಟ ಪೆಜಕಾಯಿ ನೀರ್ಡ್ ಪಾಡ್ನ. ಎಂಕುಲು ಮಾತ್ರ ಪಜ್ಜಿನೇ ಪಾಡುನು. ಕೆಲವೆರ್ ಬೇಯ್ಪಾದ್ ಪಾಡುವೆರ್. ಐತ ಚಟ್ನಿಲ ಬಾರಿ ಶೋಕ್ ಆಪುಂಡು. ಇತ್ತೆ ಉಂದೆನ್ ಬಿಸಲೆಗ್ ಪಾಡುಂಡೆ ತೂಲೆ, ಬೆಯ್ಯರೆ ದೀವರೆ ಪಂದ್. ಮಸ್ತ್ ಆತುಜಿ. ಬೊಕ್ಕ ನೆಕ್ಕ್ ಒಂಜಿ ಅಂಬಡೆ ಪಾಡುವೆ. ಅಂಬಡೆ ಪಾಂಡ ದಾದ ಪಂಡ ಉಂಡತೆ, ಒಂಚೂರು ಪೆಜಕಾಯಿಲ ಪುಲಿ ಪುಲಿ ಇಪ್ಪುಂಡು ಉಪ್ಪುಡು ಪಾಡಿನ. ಬೊಕ್ಕ ಅಂಬಡೆ ಪಾಡ್ನ ನುಪ್ಪುಂಡ್ರೆಗ್ ಪುಲ್ಪನೆ ಅದು ಬಾರಿ ಶೋಕ್ ಆಪುಂಡು. ಯಾನ್ ಪೆಜಕಾಯ್ದ ರೆಸಿಪಿ ದುಂಬು ಶೇರ್ಲ ಮಲ್ದೆ ಒಂಜಿ ರೆಸಿಪಿಡ್. ಬೊಕ್ಕ ಇತ್ತೆ ಒಂತೆ ನೀರು ಪಾಡ್ದು, ಉಪ್ಪು ಪಾಡೊಂದಿಜ್ಜಿ. ದಾಯೆಗ್ ಪಂಡ ಉಪ್ಪುಡು ಪಾಡ್ದಿನತೆ, ಒರ ತೂವೊನೊಡು ಆಪುಂಡು. ಗ್ಯಾಸ್ ಆನ್ ಮಲ್ಪುಗ. ಇತ್ತೆ ಐಕ್ ಮಸಾಲೆ ಗುಂಡತೆ. ಒಂಜಿ ಗಡಿ ಫುಲ್ ತಾರಾಯಿ ಪಾಡ್ದೆ. ಮಂಜೊಲು, ಬೆಳ್ಳುಳ್ಳಿ ಬೊಕ್ಕ ಸಾಸೆಮಿ. ಇತ್ತೆ ಗ್ಯಾಸ್ಟ್ರಿಕ್ ಆಪುಂಡು ಕೆಲವರಿಗೆ, ಅಸಿಡಿಟಿ ಆಪುಂಡು ಉಪ್ಪುಡು ಪೂರ ಪಾಡ್ದೆ. ಐಕೋಸ್ಕರ ಕೊತ್ತಂಬರಿ, ಜೀರಿಗೆ, ಮುಂಚಿ ಸಾಮಾನು ಪೂರ ಪೊತ್ತುದು ಪಾಡ್ದೆ ಯಾನ್. ಬೊಕ್ಕ ಉಂದೆನ್ ಲಾಯ್ಕ್ ಮಲ್ತುದು ಸಣ್ಣ ಕಡೆಗ ಮಿಕ್ಸಿ ಜಾರ್ ಪಾಡೊನ್ಗ. ತಾರಾಯಿ ಜಾಸ್ತಿ ಪಂಡ ದಪ್ಪ ದಪ್ಪ ಅದು ಬಾರಿ ರುಚಿ ಆಪುಂಡು. ಅವು ತೆಲ್ಪು ಮಲ್ತುಂಡ ಎಡ್ಡೆ ಆಪುಜಿ. ಉಂದು ಸಣ್ಣ ಆವಡಿತ್ತೆ ಅರೆಪು. ಅರೆಪು ಸಣ್ಣ ಆದ್ ರೆಡಿ ಆತುಂಡು. ಪೆಜಕಾಯಿನ ಉಂಡತೆ ನಮ, ಸಾರಿ, ಪೆಜಕಾಯಿನ ತೌತಿದೊಟ್ಟು ಪಾಡುವ, ಕುಡ್ತ ಸಾರಿಗೆ ಪಾಡುವ. ಆಂಡ ಎಂಕ್ ಉಂಡದೆ ಖಾಲಿ ಪೆಜಕಾಯಿ ಕೈಪು ಮಲ್ತ್ಂಡ ಮಸ್ತ್ ಇಷ್ಟ. ಅಂಚಾದ್ ಯಾನ್ ಖಾಲಿ ಪೆಜಕಾಯಿನೇ ಜಾಸ್ತಿ ಅದು ಕೈಪು ಮಲ್ಪುನವ್ಲು, ಮಿಕ್ಸ್ ಮಲ್ಪಂದೆ. ಇತ್ತೆ ಬೀಜ ಪೂರ ತೂಲೆ ಏತ್ ಶೋಕುಂಡು, ಲಾಯ್ಕ್ ಉಂಡು. ಬಾರಿ ಒಂಜಿ ಮಂಜೊಲ್ ಮಂಜೊಲ್ ಆದ್. ಬೊಕ ಬುಲೇದುಂಡು ಲಾಯ್ಕ್ ಪೆಲಕಾಯಿ, ಸಾರಿ, ಪೆಜಕಾಯಿ. ಎನ್ನ ಮಿಸ್ಟೇಕ್ ಆತುಂಡು, ಸಾರಿ. ಪೆಜಕಾಯಿ ಉಂಡತೆ ಮಸ್ತ್ ಲಾಯ್ಕ್ ಬುಲೇದುಂಡು. ದಾಯೆಗ್ ಪಂಡ ಬುಲೆದಿನ ಪೆಜಕಾಯಿ ನಮ ಪಾಡಿಡ ಐತ ಬಿತ್ತ್ ಕೈಪೆ ಇಪ್ಪುಜಿ, ಒಂತೆ ಲತ್ತಂಡ ಕೈಪೆ ಆಪುಂಡು. ಇತ್ತೆ ಬೇದಿನೆಕ್ ಉಂದು ಅರೆಪುನ್ ಪಾಡೊಂದುಲ್ಲೆ ಯಾನ್. ಅರೆಪುನ್ ಪಾಡ್ದಲ ಅಂಚನೆ ಮಸ್ತ್ ನೀರ್ ಮಲ್ಪರೆ ಬಲ್ಲಿ ಆವೆ. ಒಂತೆ ದಪ್ಪ ದಪ್ಪ ಇಪ್ಪೊಡು. ಬೊಕ ಮಸ್ತ್ ಬೇಯ್ತ್ ಪೋದು ಇಪ್ಪೊಡು. ನಿಕಲೆಗ್ ಒಂಜಿ ವೇಳೆ ಅವು ಗಡಿ ಗಡಿ ಇಪ್ಪೊಡು, ಬೇಯ್ತ್ ಪೋರೆ ಬಲ್ಲಿಂದಾಂಡ ಅವು ನಿಕಲೆ ಇಷ್ಟ, ಎಂಚ ಇಪ್ಪುಂಡು ಅಂಚ ಮಲ್ತೊನ್ಲೆ. ಎಂಕಿಂಚ ಕೈಪು ಪೆಜಕಾಯಿ ಕೈಪು ಮಲ್ತಿನ ದಪ್ಪ ದಪ್ಪ ಆವೊಡು, ರುಚಿ ಆವೊಡು. ತಾರಾಯಿ ಒಂತೆ ಜಾಸ್ತಿ ಪಾಡೊಡು. ಯಾನ್ ಇಂಚನೆ ಮಲ್ಪುನು. ಬೊಕ ಉಂದು ತೂಲೆ, ಇತ್ತೆ ಇತ್ತೆ ನಮಕ್ ಒಂತೆ ಅಪರೂಪ ಆವೊಂದುಲ ಬೈದುಂಡು. ಈ ಈ ಟೈಮ್ ಉಂಡತಿ ನಮ್ಮಡ ಒಂತೆ ಕೈಪುಗು ಕೈ ತರಕಾರಿ ಪೂರ ಒಂತೆ ಕಮ್ಮಿ ಆನಗ ಇಂಚ ಉಪ್ಪುಡು ಪಾಡ್ದು ದೀತಿನ ನಮ ಜಾಸ್ತಿ ಯೂಸ್ ಮಲ್ಪ. ತೂಲೆ, ದಪ್ಪ ಮಲ್ತುದು ಮಲ್ತೆ ಯಾನ್. ಸರಿ ಕೊದ್ಯೊಡು. ಬಾರಿ ರುಚಿ ಆಪುಂಡು. ನುಪ್ಪು ಲಾಯ್ಕಡ್ ಸೇರುಂಡು. ಇಷ್ಟ ಇತ್ತಿನಕಲೆಗ್. ಎಂಕ್ ಮಸ್ತ್ ಇಷ್ಟ, ಹೆಚ್ಚಿನಕಲೆ ಇಷ್ಟ ಇಪ್ಪುಂಡು. ಪರ ಊರುಡು ಪೂರ ಇಪ್ಪುವೆರ್ ತೂಲೆ, ಅಕಲೆಗ್ ಇತ್ತೆ ಒಂತೆ ದೂರ ಆತುಂಡತೆ, ತಿಕ್ಕುಜತೆ, ಮಸ್ತ್ ಇಷ್ಟ ಆಪುಂಡು. ಬೊಕ ಎನ್ನ ಮೆಗ್ದಿ ಬಲ್ದಿನಕ್ಲೆಡ್ ಯಾನ್ ಪನ್ಪಿನಿ, ಮಾತೆರೆಗ್ಲ ಪೆಜಕಾಯಿ ಕೈಪು ಮಸ್ತ್ ಇಷ್ಟ. ಅಂಚ ಇನಿ ಯಾನ್ ಪೆಜಕಾಯ್ದ ಒಂಚೂರು ಗಸಿ ಗಸಿ ಮಲ್ತೆ. ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ವಿಡಿಯೋನು ಶೇರ್ ಮಲ್ಪುಲೆ ಪಂದು. ಇನಿತ ವಿಡಿಯೋ ತೂಲೆ, ಸರಿಟ್ ಕೈಪು ಕೊದ್ಯಾಡ್. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಯಾನ್ ಎಕ್ಕಡ್ ಪಂತೆ, ಪಾಡ್ದಿಜ್ಜಿ ಪಂದ್. ಇತ್ತೆ ಅರೇಪು ಕೊದ್ಯನಗ ನಮ ಉಪ್ಪು ಚೆಕ್ ಮಲ್ಪೊಡು ಆಪುಂಡು. ಗಡಿಕ್ ಉಪ್ಪು ಇಪ್ಪುಂಡು ಉಪ್ಪು ನೀರ್ಡ್ ಪಾಡ್ದಿನಿಟ್ಟ ಅದು. ಬೊಕ್ಕ ಈ ಸರ್ತಿ ಆಟಿ ಮುಗ್ಯೊಂದು ಬತ್ತುಂಡು. ರೆಸಿಪಿ ಪೂರ ನಿಕ್ಲೆ ಪಾಡ್ದಿಜ್ಜಿ. ಕೆಲವೆರ್ ಮಿಸ್ ಮಲ್ತೊಂದು ಇಪ್ಪಾರು. ಏರ್ ಮಿಸ್ ಮಲ್ದರ್ ಪಂದ್ ಕಮೆಂಟ್ ಪನ್ಲೆ. ಬೊಕ್ಕ ಸುಮಾರು ಜನ ಎಂಕ್ ಮೆಸೇಜ್ ಮಲ್ತರ್ ಮಲ್ದಿತ್ತೆರ್, ಎನ್ನ ಪರ್ಸನಲ್ ಗುರ್ತ ಇತ್ತಿನಕುಲು, ದಾನಿ ವಿಡಿಯೋ ಮಲ್ತುಜ, ದಾನಿ ವಿಡಿಯೋ ಮಲ್ತುಜ ಪಂದ್. ಅಂಚ ಮಾತೆರೆಗ್ಲ thank you ಕೇಂದಿನೆಕ್. ಅಂಚ ಕೈಪು ತೂಲೆ ರೆಡಿ ಆವೊಂದು ಬತ್ತುಂಡು. ನನ್ನೊಂತೆ ಉರುಪೆಲರ್ದ ನುಪ್ಪು ನಮನ ಐಕ್ ಬಾರಿ ಶೋಕ್ ಸೂಟ್ ಆಪುಂಡು. ಐಕ್ ಒಂಜಿ ಅಂಬಡೆ ಪಾಡ್ನಿ, ಜಾಸ್ತಿ ಪಾಡೊಡ್ಚಿ, ಅವು ಪುಲಿ ಜಾಸ್ತಿ ಆಪುಂಡು. ಪಾಡ್ದುಂಡತೆ ಒಂಜಿ ಪೆಜಕಾಯ್ದ ಗಸಿ ಮಲ್ತೆ. ಪೂರ ಗಡಿ ಕಲಡ್ದು ಪೋಯಿಲಕ ಆಂಡ್. ಖಾಲಿ ಐತ ಬೀಜ ಉಂಡು. ಅವು ತಿಂಡ್ರೆಗ್ ಬಾರಿ ರುಚಿ ಆಪುಂಡು. ಅಂಚ ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ. ಚಪ್ಪೆ ಬೊಕ್ಕ ಉಂದು ಇಂಚ ಆತುಂಡು. ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪಡೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪಲೆ, ಆಯಿನತ್ ವಿಡಿಯೋನು ಶೇರ್ ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.